ಹಾಂ ತಡ ಅದು ಹಾಂ ಬೋಲಿ ಬಾಬು ನಡಿ ಬೋಲಿ. ನಮಸ್ಕಾರ ಮಾತಾಡಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಶೆಟ್ಟಿ ಸಿಂಪಿ ಬಂಚಲ್ಲರ್ ನೆಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆ ಸೌಖ್ಯ ಎಲ್ಲರಂದು ಎನ್ನುವೆ ನನ್ನೆಲ್ಲ ಲೈವ್ ಜಾಯಿನ್ ಆತು ಜರು ಮೆಲ್ಲ ಮೆಲ್ಲ ಮಾತೆಲ್ಲ ಬರಡು ಏನಂಚೂರು ವೆಯ್ಟ್ ಮನ್ಪೆ. ಇನಿ ಸಂಡೇ ಸ್ಪೆಷಲ್ ಅಟೀಲ್ ಎಟ್ಟಿ ಗೀ ರೋಸ್ಟ್ ಮಲ್ತಂದುಲ್ಲೆ ನಾನು ನೆಟ್ಟ ಈಗ ಬೋಡಾಪಿನ ಪೂರ ವಸ್ತುಲೆನ್ ದೀತೆ ಒಂಜಂಜನಿಗ್ಲೆ ತೊಜಪಾನ್ ಪೋಪೆ ಬೊಕ ಕುಡಂಜಿ ಮೇನ್ ವಿಷಯ ಏನಪ್ಪನ್ನಾಗ ಯಾನ್ ಮಾಡಿ ಚಿಕನ್ ಬಿರಿಯಾನಿದ ರೆಸಿಪಿ ಮಲ್ದತೆ ಇಂಕ ಮಸ್ತ್ ಜನ ಎಡ್ಡೆಡ್ಡೆ ಕಾಮೆಂಟ್ ಮಲ್ತಾರೆ, ಥ್ಯಾಂಕ್ ಯು ಸೋ ಮಚ್. ಬೊಕ ಇಷ್ಟ ಮಲ್ತಾರೆ ನಿಗುಲ ಆ ರೆಸಿಪಿನ. ಬೊಕ ಕೆಲವೊಂಜಿ ಕಾಮೆಂಟ್ ಬತ್ತಿತ್ತು ನಿಂಕ್ ಚಿಕನ್ಗೆ ಪಾಡುನ ಮಸಾಲದ ವಿಡಿಯೋ ತೊಜಪಾಯ್ಜಾರು ಪಂದಂಚ ಮೆಸೇಜ್ ಬತ್ತಂಡು ಯಾನ್ ಐತಲ ಸುರುಟೆ ವಿಡಿಯೋ ಮಲ್ತದ್ದು ಅಪ್ಲೋಡ್ ಮಲ್ತದ್ದು ಆತಿತ್ತಂಡು ಅಂಚ ನಿಗುಲೆನ್ನ ಚಾನಲ್ ಪೋಯಡ್ಡ ಲೈವ್ಡ್ ಅವು ಚಿಕನ್ ಬಿರಿಯಾನಿಗೆ ಯಾನು ಊಪುರ ಮಸಾಲ ಪಾಡ್ದೇನ ಕೋರಿ ಮ್ಯಾರಿನೇಟ್ ಮಲ್ಪರೆಗ್ ಅವು ಡೀಟೇಲ್ ಅದು ಯಾನು ಪಾಡ್ದೆ ಇಟ್ಟು ತೂಲೆ ಪೂರ ಡೀಟೇಲ್ ಅದು ಅಪ್ಲೋಡ್ ಮಲ್ದೇನು ಅಂಚ ಅದನ್ನ ಈಗಲೇ ತಿಕ್ಕೊಂಡವು ಒಂಜಿ ಹಿಂಗೆ ವಿಷಯ ಪಂಡ್ರೆ ಇತ್ತಂಡು. ಸೊ ನಮ್ಮೈತೆ ಮೆಲ್ಲ ಮೆಲ್ಲ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಎಟ್ಟಿ ಪ್ರಾನ್ ಘೀ ರೋಸ್ಟ್ದ ರೆಸಿಪಿ. ಮೂಲು ಎಟ್ಟಿಗೆ ಉಪ್ಪು ಬೊಕ್ಕ ಮಂಜಲ್ದ ಪುಡಿ ಪಾಡ್ದು ಒಂಚೂರು ದೀತ ಬರೀಟ್ ಅದಂದ್ರೆ ನಮ್ಮ ಮಸಾಲ ಪುರ ನಮ್ಮ ಫ್ರೈ ಮಲ್ತದ ರೋಸ್ಟ್ ಮಲ್ತದ ರೆಡಿ ಮಲ್ಪುಗ ಬೊಕ್ಕ ನೆಕ್ ಮೇನ್ ವಿಷಯ ಏನಪ್ಪ ಅಂದಾಗ ನಮ್ಮ ಬಾಜನ ಕರೆಕ್ಟ್ ಅದು ಗೆತ್ತೊಂಡು ಹಾಕೊಂಡು ಒಂದು ನಾನು ಎಕ್ಸ್ಪೀರಿಯನ್ಸ್ ಇಟ್ಪನ್ನೊಂದಿಲ್ಲ ನಾನು ಇಂಚಿತ್ತಿನ ಬಾಜನ ಒಂಜಿ ದುನ್ನದ ಬಾಜನ ಪನ್ಪೆರೆ ತಂಚ ಅವನ್ ಸಾರಿ ರೋಸ್ಟ್ ಮಲ್ಪರೆ ಪುಂಡ ವಡಿ ಪತ್ತಾರೆ ಬಲ್ಲಿ ಮಸಾಲ ಮಗ ಈಜನ ಇಂಚಿತ್ತಿನ ಮಸ್ತ್ ಹೆವಿ ಉಂಡು ಒಂಚೂರು ಕರ್ಬದ ಟೈಪ್ ನಾನ್ ಸ್ಟಿಕ್ ಹತ್ತೊಂದು ಒಂಚೂರು ಕರ್ಬದ ಟೈಪ್ ಉಕ್ಕೊಂಡು ಉಡಂಜಿಲ ಎತ್ತಂಡು ಅವು ಏನಾರು ಪಾಡ್ದಿತ್ತೆ ರೈಟ್ ಬಾಜನ ಅಂಚಿತ್ತಿನ ಸೆಲೆಕ್ಟ್ ಮಲ್ಪಡಪ್ಪಣ ಯಾನು ನಿಗ್ಲೆ ಪಂಡಿಡ ನಿಗಲ್ ತೆಲ್ಪರು ಈ ಘೀ ರೋಸ್ಟ್ ನಾನು ಪೋಯಿನ ತಿಂಗಳು ಡಿಸೆಂಬರ್ ನಾನು ಟ್ರೈ ಮಲ್ತೆ ಮೂಜಿ ಸಲ ಮಲ್ತೆ ನಾನು ಕಂಟಿನ್ಯೂಸ್ ಅದು ಫಸ್ಟ್ ಎಟ್ಟಿ ಘೀ ರೋಸ್ಟ್ ಬೊಕ್ಕ ಚಿಕನ್ ಘೀ ರೋಸ್ಟ್ ಬೊಕ್ಕ ಮಶ್ರೂಮ್ ಘೀ ರೋಸ್ಟ್ ನನ್ನ ಹಸ್ಬೆಂಡ್ ಉಪ್ಪು ನಾನೇ ಮಲ್ದಿತ್ತೀನಿ ನಾನು ಮಸ್ತ್ ಶೋಕಾರಿತ್ತು ಎಂಕ್ಲೆಗ್ ಎಂಕುಲೆ ಅಪ್ಪಲ್ಲ ಜನ ಘೀ ರೋಸ್ಟ್ ತಿಂದರೆ ಹೋಟೆಲ್ ತಿಮ್ಮಪ್ಪ ಉಡುಪಿ ಪೋಂದಿತ್ತೆ ಐಕೋಸ್ಕರ ಅಂಚ ಐತೆ ನಾನು ರೆಸಿಪಿನ ಟ್ರೈ ಮಲ್ತೆ ಹೆಂಗೆ ಗೊತ್ತಾ ನಾಗಲು ಏನೋ ಕೂಡ ಟ್ರಿಕ್ಸ್ ಆಗಲು ಯೂಸ್ ಮಾಡ್ಬೇಕು ಅಂಚಂತ ತೆಂಗಿ ಇಲ್ಲಡೆ ಮಲ್ಪ ನಂಗೆ ಕಾನ್ಫಿಡೆನ್ಸ್ ಬೈದಳು. ಸೊ ಈಗ ಏನಪ್ಪ ಮಸಾಲ ಬೋರ್ಡ್ ಪನ್ನಾಗ ತುಲಿ ಸುರುಟು ಈತ ಬಗ್ಗೆ ನಮಗೆ ರೋಸ್ಟ್ ಮಲ್ಪರೆ ಹಾಕೊಂಡು ನೆಟ್ಟು ಕೊತ್ತಂಬರಿದ ಬೀಜ ಒಂದು ಸಂಬರ ಜೀರಿಗೆ ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿ ಒಂದು 2 ಚಮಚದ ಸಂಬರಿಗೆ ತಂದೆ 1 ಚಮಚದ ಜೀರಿಗೆ ಬೊಕ್ಕ 1 ಚಮಚದ ಎಡ್ಡೆ ಮುಂಚಿ ಚೂರು ಮೆತ್ತೆ ಬೊಕ್ಕ 1 ಚಮಚದ ಸಾಸೇಮಿ ಇನ್ನೇನೇನು ಇತ್ತೆ ನೆಕ್ ಪಾಡ್ದು ರೋಸ್ಟ್ ಮಲ್ಪುಗ ಎಣ್ಣೆ ಪೂರ ದಾಲ ಪಾಡ್ರೆ ಇಜ್ಜಿ ಬೊಕ ಮೂಲೆ ನೀರು ಬೆಚ್ಚ ಮಲ್ಪರೆ ದೀತೆ ಅವು ದಾಯ ಪನ್ನಾಗ ಒಂದು ಮುಂಚಿ ಉಂಡತೆ ಒಂದು ಖಾರದ ಅಂತಿನ ಮುಂಚಿ ಒಂಚಿ ಈದ್ಗೆ ತಂದೆ ಕೈ ತುಂಬ ಮುಂಚಿ ಈಗಲೇಗ ಖಾರ ಬೋಡಂಡ ಖಾರದ ಮುಂಚಿನ ಒಂಜಿ 2-3 ಪಾಡ್ಲೆ ಒಂದೊಂಚೂರು ಕಮ್ಮಿ ಖಾರದ ಘೀ ರೋಸ್ಟ್ದ ಮೇನ್ ಇಂಗ್ರೀಡಿಯೆಂಟೇ ಒಂದು ಬೊಕ್ಕ ಬೆಳ್ಳುಳ್ಳಿ ಐತನೇ ಫ್ಲೇವರ್ ಬರ್ಕೊಂಡು ನಮಕ್ ಅಂಚ ಅದು ಒಂದೇನು ಯಾನು ಒಂಚೂರು ಬೆಚ್ಚ ನೀರು ಪಾಡ್ದು ದೀಪೆ ಒಂತ ಕೊಡ್ತು ನೀರು ಬೆಚ್ಚಾಡು ಅವನಿಗೆ ಎತ್ತದ ಯಾನ್ ಬೊಕ್ಕ ಮುಂಚಿನ ಪಾಡ್ಬೇಕು ಮುಲ್ ನಮ್ಮ ಬನಾಲೆ ಕಾಯಿಂಡು ಐಕ್ ಒಂದು ಪೂರ ಮಸಾಲನ ಪಾಡ್ದಾನ ದಾಲೆ ಎಣ್ಣೆ ಘೀ ಪೂರ ಸುರುಟಿಜ್ಜಿತ್ತೆ ಯೂಸ್ ಮಲ್ಪರೆ ಅವು ಬೊಕ್ಕ ಒಂದು ಡ್ರೈ ರೋಸ್ಟ್ ಮಲ್ತೊಂದಿಲ್ಲ ನಾನು ಒಂಚೂರು ಪರಿಮಳ ಬತ್ತಿನ ಮುಟ್ಟ ನಮ್ಮ ರೋಸ್ಟ್ ಮಲ್ತಂಡು ನಾನೇನು
ಮಸ್ತ್ ಸೆಕೆ ಉಂಡು ನಮ್ಮಂಚಿ ನಿಗಲಂಚಿಲ ಉಂಡು ಎನ್ನು ಚಲಿತ ಸೀಸನ್ ಅಂದೇ ಗೊತ್ತಾವಂದಿಜ್ಜಿ ಆತ ಬೆಗತ್ತೊಂದು ನೀನು ಕೊಡೆ 2-3 ದಿನ ನೋಡ್ದಿಂಚಿ ಗ್ಯಾಸ್ ಸ್ವಲ್ಪ ಉಂತಾರೆ ಆಪುಜಿ ಆತ ಬೆಚ್ಚ ಒಂದುಂಡು ಅಂಚಿ ಪಿರೋಡ್ ದಿಕ್ಕೆಲ್ಲ ಅಮ್ಮ ಇನಿ ಆಯ್ತು ಸ್ಟಾರ್ಟಿಂಗ್ ಮಲ್ತೇರು ಓಪನಿಂಗ್ ಮಲ್ತೇರು ದಿಕ್ಕೆಲ್ಲಡು ಗಂಜಿ ಪುರ ಬೇರೆ ದಿತ್ತೇರು ಇಜ್ಜಿರು ತೋಜಿಜರಮ್ಮ ಹಿಂಚಿರು ಬಂದೆ ಹಾಯ್ ಅಮ್ಮ ಹಾಯ್ ಮಲ್ತು ಪೋಯರು ತೋಜಿಜರು ಅಂಚಡವು ಡಬಲ್ ಬೆಚ್ಚ ಒಂದುಂಡು ಮೂರು ಮಸಾಲ ಪುರಸಲಿ ರೋಸ್ಟ್ ಆಂಡ್ ಒಂದು ಚಪ್ಪ್ಯಾಡ್ ಇನ್ನೇನು ಬಕ್ಕ ನಮಕ್ ಕಡೆ 2 ಸಣ್ಣ ಮೂರು ನೀರ್ಲೈತೆ ಬೆಚ್ಚಾಂಡ್ ಒಟ್ರಾಶಿಂದು ಮುಂಚೆ ಒಂಚೂರು ನಸೆ ಅವಳು ಗ್ಯಾಸನ್ನು ಬಂದ್ ಮಾಡ್ತಾವ ನಾನು ಒಂದು 5 ನಿಮಿಷ ಐಟೆ ಬದಲಾರೆ ಬಿಡ್ಕನಮ್ಮ నేను బరీట్ తీసి ಬಿಡ್ತೆ ಬಾಯಿ ಮುಚ್ಚಿದ್ ಬಿಡ್ತೆ ಅದನ್ನ ಟವು ಬೆಚ್ಚ ಪೂರ ಉಂಡಾಕೊಂಡು ಏನೇ ಒಂಚೂರು ನಸೆ ಹಾಕೊಂಡು ಮುಂಚಿ ಮೂಲಿತೆ ನಮ್ಮ ಎಟ್ಟಿನ ನಮಕ್ ನೀಟ್ ಒಂಚೂರು ಫ್ರೈ ಮಲ್ಪರೆಂಡು ಸೇಮ್ ಬನ್ನಲೆಗೆ ತಂದೆ ನಾನು ಒಂದೇ ಪುದರ್ ಘೀ ರೋಸ್ಟ್ ಅತೆ ಅಂಚದು ನೆಕ್ ಮಸ್ತ್ ನೆಯ್ ಬೋರ್ಡ್ ಹಾಕೊಂಡು 2 ಚಮಚದ ನೆಯ್ ಪಾಡಿಯೆ ಐಕ್ ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ದುಂಬತನೆ ಮ್ಯಾರಿನೇಟ್ ಮಲ್ಪರೆ ಬೂಡ್ತು ಬೊಕ್ಕ ದಾಲ ಮಸಾಲ ಪಾಡ್ದು ಜಿ ಅವೇನಿ ನೀಟ್ ನಮ್ಮ ಒಂಚೂರು ಫ್ರೈ ಮಲ್ತಂಗ ഞാൻ ಗ್ಯಾಸ್ ಅನ್ನು ಹೈ ಫ್ಲೇಮ್ ಇಡದೀತೆ ಒಕೈತ ನೀರ್ಲ ಬಿಡ್ಕೊಳತೆ ಅಂಚದ ಪೂರ ನೀರು ಪೂರ ಆಜೋಡು ಚುಚ್ಚೂರು ಇತ್ತನಲ್ಲ ಮಲ್ಲೆಜಿ ಲಾಸ್ಟ್ ಒಟ್ರಾಶಿ ಒಂಚೂರು ಎಟ್ಟಿ ಬೇಯೋಡು ಹಾಕೊಂಡು ಆತೆ ಒಂದು ಎಟ್ಟಿ ಬೇಯಡ ಅದನಟ ನಮ್ಮ ಕಾಮೆಂಟ್ಸ್ ಓದುಗ ಏರ್ ಪೂರ ಕಾಮೆಂಟ್ಸ್ ಮಲ್ದಿರು ಓಕೆ ಫಸ್ಟ್ ಎನ್ನ ಹಸ್ಬೆಂಡ್ ಹಾಯ್ ಪಂತೇರು ಹಾಯ್ ಹಾಯ್ ಅಕ್ಷಯ್ ನನ್ನ ಹಸ್ಬೆಂಡ್ ಮೇರು ಬಕ್ಕ ದಯಾನಂದ್ ಪನ್ಪಿನಾರ್ ಹಾಯ್ ಪಂತೇರು ಅಕ್ಷಯ್ ನನ್ನ ಹಸ್ಬೆಂಡ್ ಯಮ್ಮಿ ಬನ್ನೊಂದುಲ್ಲೇರು ಮಲ್ಪೊಡು ತುಂಬೆ ಯಮ್ಮಿಯೇ ಯಾ ಮಲ್ದಿಜಿ ಬಟ್ ಆರು ತಿಂತೇರು ಆರು 3 ಸಲ ಏನು ಮಲ್ದಿನ ಘೀ ರೋಸ್ಟ್ ಫ್ರೈ ತಿಂತೇರು ಟ್ರೈ ಮಲ್ದೇರು ಮಶ್ರೂಮ್ ಘೀ ರೋಸ್ಟ್ ಆಗ ಟ್ರೈ ಮಲ್ದಿಜಿ ಚಿಕನ್ ಬೊಕ್ಕ ಎಟ್ಟಿದ ತಿಂತೇರು ಆರು ಅರೆ ಎಡ್ಡಾದಿತ್ತಳು ಬೊಕ್ಕ ಹ್ಯಾಪಿ ಸಂಡೇ ಪನ್ನೊಂದುಲ್ಲೇರು ದಯಾನಂದ್ ಪನ್ಪಿನಾರ್ ಹ್ಯಾಪಿ ಸಂಡೇ ಬೈ ಗೋ ಪ್ರೋ ಇಟ್ ಹ್ಯಾವ್ ವೈಡ್ ಆ್ಯಂಗಲ್ ಪನ್ನೊಂದುಲ್ಲೇರು ಓಕೆ ಸೂರಜ್ ಇತ್ತೆ ನಮ್ಮಡ ಬಜೆಟ್ ಇಜ್ಜಿ ಫ್ಯೂಚರ್ಡ್ ತೂಕ ಇತ್ತೆ ಇತ್ತಿನ ವಸ್ತುಡೆ ನಮ್ಮ ಮ್ಯಾನೇಜ್ ಮಲ್ಪಡ ಹಾಪುಣತೆ ಫಸ್ಟಿಗೆ ಇನ್ವೆಸ್ಟ್ಮೆಂಟ್ ಮಂತುಂಡ ಬೊಕ್ಕ ಏನೇ ಪ್ರಯೋಜನ ಬನ್ನಲೆ ಸೊ ಇತ್ತಿನ ವಸ್ತುಡೆ ಯಾನು ನಮ್ಮ ಎಡ್ಡ ಮೊಬೈಲ್ ಉಂಡು ಅವೇನು ಯೂಸ್ ಮಲ್ತದು ನಾನು ವೀಡಿಯೋಸ್ ಮಲ್ಪೆ ಒಂಚೂರು ಸಕ್ಸಸ್ ತಿಕ್ಕನಾಗ ಎದುರ್ಕೊಂಡಾಗ ಪರ್ಚೇಸ್ ಮಲ್ಪೊಲಿ ಅದೇ ಅಂಚೆ ಕೆಲವು ಐಟಮ್ ಉಂಡೆ ನಮ್ಮ ಮನಸ್ಸು ಮೈಕ್ ಪೂರ ಗೆತೊಂಡು ಪಂದುಂಡು ಆ್ಯಂಡ್ ಒಂಜಿ ಏನು ಗೋಲ್ ದಿತ್ತೆ ಆ ಗೋಲ್ ರೀಚ್ ಆಯ್ನೆ ಬೊಕ್ಕ ಗೆತೊಂಡ್ಗ ಗೋಪ್ರೋ ಪೂರ ಉಂಡತೆ ಏರ್ ಟ್ರಾವೆಲ್ ಮಲ್ಪೇರು ಅಗಲೇ ಗವು ಒಂಚೂರು ಹೆಲ್ಪ್ಫುಲ್ ಹಾಕೊಂಡು ಬಿಕಾಸ್ ಕುಕಿಂಗ್ ಪೂರ ನಮ್ಮ ಒಂಜೆ ಕಡೆ ದೀಪತೆ ಸೊ ಏರ್ ರೈಡಿಂಗ್ ಪೋಪೇರು ಎನ್ನ ಹಸ್ಬೆಂಡ್ ರೈಡಿಂಗ್ ಪೂರ ಪೋಪೇರು ಬೈಕ್ಡು ಅರೆ ಗವು ಯೂಸ್ಫುಲ್ ಅವು ಸೊ ಮೇ ಬಿ ಯಾರು ಗೆತ್ತಂದ್ರೆ ಸಾಧ್ಯ ಉಂಡು ಅಂಚ ಬಗ್ಗೆ ಹೆಂಗೈತೆ ಅಗತ್ಯ ಇಜ್ಜಿ ಅಲ್ಲಿ ಎಟ್ಟಿ ಪೂರ ನೀರು ಬಿಂಡು ಒಂದು ಕಿನ್ನಿ ಎಟ್ಟಿ ಮೊರಣಿ ಏನು ಮಲ್ದಿನ ಅನ್ಸಿತ್ತಿನ ಎಟ್ಟಿ ಮಲ್ಲ ಇತ್ತು ಇವಾಗ ಜಾಸ್ತಿ ತಿಂದ್ರಲ್ಲ ಬಲ್ಲಿ ಉಷ್ಣ ಹಾಕೊಂಡು ಇಲ್ಲ ಏತ್ ನೀರು ಬಿಡ್ನು ಪಂಡು ಒಂದು ಪೂರ ನೀರು ಆಜೋಡು
ಐತೊಟ್ಟಿಗೆ ಏನ ಪೂರ ಮಸಾಲ ಪೋಪುಂಡು ಬಂದು ನನ್ನ ಕಡೆ ರೆಪೋನು ಐಗೆ ಏನ ಪೂರ ಮಸಾಲ ಬೋರ್ಡ್ ಪಂದು ಯಾನಿಗೆ ಲೆಗ್ ತಜಪಾವೆ 55 ಜನ ತೂವೊಂದುಲ್ಲರು. ಹೆಲೋ ಮಾತಾಡಿಗ್ಲಲ್ಲ ಇವಾಗ ವೆಲ್ಕಮ್. ನೆಕ್ ಟೊಮೆಟೊ ನೀರುಳ್ಳಿ ಶುಂಠಿ ಪಾಡ್ರೆ ಇಜ್ಜಿ ಬೆಳ್ಳುಳ್ಳಿ ಪಾಡ್ರೆ ಅಂಡು ಅವ ಬಾರಿ ಒಂದೊಂಜಿ ರೆಸಿಪಿ ಕಾಂಟ್ರವರ್ಷಿಯಲ್ ದಾಯಿ ಪನ್ನಾಗ ನಿಗುಲ್ಲೆಗ್ಲೆತ್ತೆ ಅನ್ನ ಒಂಜಿ ಇಂಗ್ರೀಡಿಯೆಂಟ್ ತೋಜಪಾವೆ ನಿಗುಲ್ಲ ಎನ್ನರು ಉಂದು ಪಾಡ್ರೆ ಉಂಡಾ ಪಂದು ಅವು ದಾದ ಪನ್ನಾಗ ತುಲೆ ಮುಲ್ಲು ಬೆಲ್ಲ ಉಂಡು ಅಂದು ಬೆಲ್ಲೊಂದು ಪಾಡ್ವೇರು ಎಂಕಲ ಆಶ್ಚರ್ಯ ಅಂಡು ಒಂದು ರೆಸಿಪಿ ನಾನು ಯೂಟ್ಯೂಬ್ ತೂತ್ ಕಲ್ತಿನ ಮಸ್ತ್ ಜನಕ್ಕಲ್ಲ ನಾನು ಗೀ ರೋಸ್ಟ್ ಅಂತ ತುಯ್ಯೆ ಐಟ್ ಅವುಲು ಚೂರು ಬೆಲ್ಲೊಂದು ಪಾಡ್ವೇರಿ ಗೀ ರೋಸ್ಟಿಗೆ ಒಂದು ಯಾನ್ ಪಾಡುನತ್ತು ಒಂದು ಯಾನ್ ಮಲ್ದಿನ ರೆಸಿಪಿ ಅತ್ತು ಗೀ ರೋಸ್ಟಿಗೆ ಬೆಲ್ಲ ಪೋಪುಂಡೆಗೆ ಅಂಚಾದು ಟೇಸ್ಟಿಗೋಸ್ಕರ ಒಂಚೂರು ತಿಪ್ಪೆ ತಿಪ್ಪೆ ಪುಣದೆ ಗೀ ರೋಸ್ಟ್ ಅಂಚಾತಲೆ ಮುಲ್ ಬೆಲ್ಲ ಯಾನ್ ಪಾಡೊಂದುಲ್ಲೆ ಏರ್ಲ ಇಂಕ ನೆರೊಚ್ಚಿ ದಾಯಪಣ ಒಂದು ರೆಸಿಪಿ ಯಾನ್ ಯೂಟ್ಯೂಬ್ ತೂದು ಮಲ್ತೊಂದುಲ್ಲೆ ಕೆಲವು ಜನಕ್ಕೆ ನಾ ತೂತೇನೆ ರೆಸಿಪಿ ಐಟೊಂದೇನು ಪಾಡ್ವೇರು ಏನೇನು ಅಮ್ಮನಗಲೆಲ್ಲ ಮಣ್ಣಿ ಮಲ್ಪನಾಗ ಅಮ್ಮ ಬತ್ತು ನಿಲ್ಕದು ಪೋಯ್ಯಾರ ಯಾರು ಇನ್ನು ಮೀನಿಗೆ ಪೂರ ಈ ಬೆಲ್ಲ ಪಾಡೋಣ ಬಂಡೇರಿ ಆ ಬಂಡೆ ಎಟ್ಟಿ ಗೀ ರೋಸ್ಟಿಗೆ ಬೆಲ್ಲ ಪೋಪುಂಡು ಅವು ದಾಲ ಮಲ್ಲ ವಿಷಯ ಈಗ ಪಾಡ್ವೇರು ಪಂಡೆ ಅನು ಮಸ್ತ್ ಕನ್ವಿನ್ಸ್ ಮಲ್ಪೋಡಾಣ ಇಂಕಾಗ್ಲೇಗ ತುಲೆ ಒಂದು ಮಸ್ತ್ ನೀರು ಬುಂಡು ಎಟ್ಟಿ ಅದೇ ನಮ್ಮ ಮಸಾಲ ನಮ್ಮ ಕಾಯಾಗ ಸಾರಿ ಮಸಾಲ ನಮ್ಮ ಗ್ರೈಂಡ್ ಮಲ್ಪುಗ ಮುಂಚೆ ನಸೆ ಹ್ಯಾಂಡ್ ಬೆಚ್ಚ ನೀರು ಬಾಡದಿತ್ತದೆ ಅವು ನಸೆ ಹ್ಯಾಂಡ್ ನನ್ನ ಒಂಚ ನೀರು ಬೂಸುಗ ಬೆಚ್ಚ ಬೆಚ್ಚ ವಸ್ತು ನಮ್ಮ ಮಿಕ್ಸರ್ ಪಾಡ್ರೆ ಬೆಳ್ಳೆ ಏಕೆ ಅಂತ ಚಪ್ಪೆ ನೀರು ಪಾಡ್ದು ಸ್ವಲ್ಪ ಮಿಕ್ಸ್ ಒಂದು ಮುಂಚಿನ ಚಪ್ಪೆ ಮಲ್ತೊಂಡೆ ಪಪ್ಪತ್ತೆ ಪಾಪ ಮಾಡಿದ ಗೀ ರೋಸ್ಟ್ ಏನು ಚಾತಂಡು ಅಲ್ಲೇ ಶುರು ಮಲ್ದಿನಿ ಆ ನಿಜಂಡಾರು ಪನ್ಪೇರು ಉಪ್ಪು ಚಪ್ಪೆ ಹಣ್ಣು ಖಾರ ಹಣ್ಣು ಮೊರಣಿದ ಬಿರಿಯಾನಿ ಮಸ್ತ್ ಖಾರ ಆದಿತ್ತು ನನಗೆ ಯಾಪಣೆ ನಾನು ರಡ್ಡು ಮುಂಚೆ ಆ್ಯಡ್ ಮಾಡ್ತಿದ್ದೆ ಎಂಚದೊಂಚು ಖಾರ ಜಾಸ್ತಿ ಹಣ್ಣು ನಾವೇನು ಪಂದಿತ್ತೀರಾರು ಇರ್ರ ಮರ್ಮ ಎಲ್ಲ ತೂವೊಂದುಲ್ಲೇರು ಅಕ್ಷಯ್ ಮಲ್ಪಡ್ದು ಯಮ್ಮಿಗೆ ಮೆಸೇಜ್ ಬಂದಿನಾರು ಓ ಇನಿ ರಜೆ ಐತೆ ಅಂಚದ್ ಲೈವ್ ತೂವೊಂದುಲ್ಲೇರ ಅಂದತೆ ಕಾಮೆಂಟ್ ಮಲ್ಪಲಿ ಮಿಸ್ಟರ್ ಶೆಟ್ಟಿ ಇಲ್ಲಿ ಎಟ್ಟಿ ಯಾವ ಬೇಯ್ತಂಡು ಬೊಕ್ಕ ನೆಟ್ಟು ನೀರು ಮಸ್ತ್ ಬುಡ್ಡು ಮಾಡಿದ ಮಲಮಲ್ಲ ಎಟ್ಟಿತ್ತಂಡ ಇಟ್ಟು ನೀರು ಜಾಸ್ತಿ ಬುಡ್ದಿತ್ತು ಜಿ ಹಿಂಗೆ ನಾನು ಬರೀಟ್ ಗೆತ್ತದಿಪ್ಪೆ ಮಲ್ಲೇಜ್ ಒಂದು ನೀರನ್ನು ನಮ್ಮ ಪಾಡೋಲಿ ಹಾಂ ಅಂದರೆ ನಾನು ಒಂದೆರಡು ಸೈಡ್ ಗೆತ್ತದಿಪ್ಪೆ ಒಂಜಿ ಏರವು ಏರ್ ಬರ್ತೀನಿ ಶೌರ್ಯ ಬರ್ತೀನಾ ಹಾಯ್ ಬನ್ನಿ ಇಲ್ಲ ಹಾಯ್ ಬನ್ನಿ ಮೆಲ್ಲಮ್ಮ ಸಾಮ ಹಾಯ್ ಬನ್ನಿ ಹಾಯ್ ಮಸಾಲ ಉಂಟು ಅಲ್ಲಿ ಅಲ್ಲಿ ಪಪ್ಪ ತುಳಿ ಪಪ್ಪ ಪಪ್ಪ ತಗೊಂಡಿಲ್ಲೇರು ಪಪ್ಪ ತಗೊಂಡಿಲ್ಲೇರು ಬಾಬಾ ಬಾಜಿ ಓಕೆ ಆಯ್ ಬರ್ಚ ಅನ್ನೆ ಅಲ್ಪಿ
ಅಲ್ಲೇ ಶೌರ್ಯ ಜೋಜ್ ಅಲ್ಲೇ ಇರೋ ಶೌರ್ಯ ಜೋಜ್ ಅನ್ನೇ ಅಂತದಲ್ಲಿ ಮಿಸ್ಟರ್ ಶೆಟ್ಟಿ ಮಸ್ತ್ ಅನ್ನೇ ಅಂತಂದಲ್ಲಿ ವರ್ಷ ಮಾಡಲಿ ತಗೊಳ್ಳಿ लाटीला कन्फ्यूज बुद्धि पप्पा ಪಾಪ दा बा ये बुढ़ी है को ये ಬಾಲ್ಯ ಬರೀಟಿತ್ತು ನಿಂಗೆ ಗಡಿಬಿಡಿ ಹಾಕೊಂಡು ಬೊಲ್ಲೆ ಬಾಬಾ ಎಂಬ ಬರ್ತಾಯ बा बा ಎಪ್ಪನೇ ಓಕೆ ಮಸಾಲ ಗ್ರೈಂಡ್ ಮಾಡ್ಕೋಗ ನಮ್ಮ ನೆಟ್ಗೆ ಮಿಕ್ಸಿಗಿತ್ತೆ ಅಂತ ಪಾಡ್ದೆ ನಮ್ಮ ಬೆಚ್ಚನೀರು ಬದಲಾದಿತ್ತಿನ ಚಿತ್ತನ ಮುಂಚಿ ನೆಕ್ ಪಾಡ್ವೆ ಯಾನು ಬೆಳ್ಳುಳ್ಳಿ ಒಂಜಿ ಪುಂಡಿದ ಬೆಳ್ಳುಳ್ಳಿ ಅವು ಕ್ವಾಂಟಿಟಿ ತ ಮಿತ್ ಡಿಪೆಂಡ್ ಆಪು ನಮ್ಮ ಏತ್ ಎಟ್ಟಿ ಮಲ್ಪುವ ಐತೆ ಅಕಾರ್ಡಿಂಗ್ ಏನು ಮಲ್ತಂಗಲ್ಲದಲ್ಲ ಈತ್ ಎಟ್ಟಿ ಆಂಡು ಚೂರು ಆಣ್ತುಲೆ ಕಿನ್ನೆಗಿನ ಎಟ್ಟಿ ಇಂಚ ಒಂಜಿ ಪುಂಡಿದಾತು ಬೆಳ್ಳುಳ್ಳಿಗೆ ತನ್ನದಲ್ಲೇ ನೆಕ್ ಪಾಡ್ಗ ಬೆಲ್ಲ ಬೊಕ್ಕ ಬೀಜ ಬೊಕ್ಕ ಒಂದು ನೀರು ಬದಲಾದೀತಿನ ಅಂಚಿತ್ತಿನ ಪುಳಿಲ ಮೇನ್ ಇಂಗ್ರೀಡಿಯೆಂಟ್ ನೆಟ್ ಪುಳಿ ತೀಪೆ ಖಾರ ಒಂಚೂರು ಗೀ ರೋಸ್ಟ್ ಅಂಚನೆ ಪುನತೆ ಅಂಚ ಧ್ಯಾನ ಇಲ್ಲೇ ಈತು ಪುಳಿ ಪಾಡೊಂದಿಲ್ಲ ಒಂಚೂರು ಬೊಕ್ಕ ನಮ್ಮ ರೋಸ್ಟ್ ಮಲ್ದಿನ ಅಂಚಿತ್ತಿನ ಮಸಾಲೆ ಒಂದು ರೋಸ್ಟ್ ಮಲ್ದಿನ ಮಸಾಲೆ ಪಾಡ್ಗ ಪಪ್ಪ ಅಮ್ಮಲ್ಲೇ ಪೋರಂಚೂರು ಉಂದೇನಿತ್ತು ಸಣ್ಣ ಕಡೆದು ಬರ್ಪ ನೀರು ಪುರ ಪಾಡ್ದು ಪೇಸ್ಟ್ ಮಲ್ತದ್ದು ಕನ್ನಪ್ಯಾನ ಓಕೆ ಏರ್ ಪುರ ಕಾಮೆಂಟ್ ಮಲ್ದೇರು ಸೂಪರ್ ಸಿಸ್ಟರ್ ಈರ್ ನಾಟಿಲ್ ಪನ್ನೊಂದುಲ್ಲೇರು ಮಾಲತಿ ಪನ್ಪಿನಾರು ಅಂದೆ ಥ್ಯಾಂಕ್ ಯು ಹಾಯ್ ಬಾಲೆಗ್ ದಾದ ಮತ ಕೊರ್ಪರ್ ಫುಡ್ ಬ್ಲಾಗ್ ಮಲ್ಪಲೆ ಅನುಷಾ ಶೆಟ್ಟಿಗೆ ಏನೊಂದುಲ್ಲೇರು ಯಾನು ಬಾಲೆಗ್ ನಮ್ಮ ಏನೋ ತಿಂತತೆ ಅವೇನೇ ಕೊರ್ಪೆ ಆ್ಯಕ್ಚುಲಿ ಆ್ಯಗಂದು ತಲೆ ಸ್ಪೆಷಲ್ ಮಲ್ಪುಜ ಅವೇನು ಕಡೆದು ಪುರ ಕೊರ್ಪೆ ವೆಜಿಟೇಬಲ್ಸ್ ಪುರ ಸ್ಟೀಮ್ ಮಲ್ತದು ಪರ್ಂದು ಫ್ರೂಟ್ಸ್ ಪಪ್ಪಾಯ ಬೊಕ್ಕ ಜ್ಯೂಸ್ ಪುರ ಪಂಡ ಚೂರು ಜ್ಯೂಸ್ ಆಗಿ ಟೇಸ್ಟ್ ಮಲ್ಪರೆಗೋಸ್ಕರ ಅವನ್ ಪುರ ಕೊರ್ಪ್ಯಾನ್ ಆಯ್ತ ವಿಡಿಯೋ ಮಲ್ಪರೆ ಯಾನು ಪೋಪುಜಿ ದಾಯಪನ್ನ ತುಲೆ ಒಂದು ನಿಮಿಷಮ್ಮ ಜೋಕುಲು ತುಲೆ ಮಾತೆಲ್ಲ ಬೆತೆ ಬೆತೆ ಪೋ ಆಗಲ್ನ ಡೈಜೆಸ್ಟಿವ್ ಸಿಸ್ಟಮ್ ಬೆತೆ ಬೆತೆ ಪೋಣತೆ ಐತೆ ಯಾನ್ ಮಲ್ತಿನ ಎನ್ನ ಬಾಲೆಗೆ ಸೂಟ್ ಆವು ಐತೆ ಬೊಕ್ಕದಗ್ನ ಬಾಲೆ ಸೂಟ್ ಆವಂದೆ ಕುಲ್ಲು ಅತೆ ಆಗ್ಲಿದೆಲ್ಲ ಪ್ರಾಬ್ಲಮ್ ಅವು ಐಕೋಸ್ಕರ ಯಾನ ಐತ ಬಗ್ಗೆ ಅದನ್ನು ಮಲ್ಪುಜಿ ಪನ್ಪುಜಿ ದಯವಂಡ ಹಿಂಗೊಂಚೂರು ಐತ ಬಗ್ಗೆ ಮಸ್ತ್ ನಾಲೆಜ್ ಉಟ್ಪಡಾಪುಣ ಹೆಂಗೆ ಗೊತ್ತು ಐತ ಬಗ್ಗೆ ಎಂಗುಲು ಏನೋ ತಿನ್ಪನ ವಾಯ್ಗೆ ಕೊರ್ಪೆ ಎನ್ನ ಬಾಡಿಗೆ ಏನೋ ಸೂಟ್ ಆಪಣ ವಾಯ್ಗೆ ಸೂಟ್ ಆಪಣ ಅಂಚದು ಯಾನ್ ತಿನ್ಪಿನ ನ್ಯಾಯಕ್ಕೆ ಕೊರ್ಪೆನು ಸೊ ಸಾರಿ ಪನ್ಪೆ ಯಾನು ಆ ವಿಷಯಡು ಮೇ ಬಿ ತೂಕ ಫ್ಯೂಚರ್ಡ್ ಹೆಂಗೊಂಚೂರು ಎಕ್ಸ್ಪೀರಿಯನ್ಸ್ ಸಿಕ್ಕಂಡ ಯಾನ್ ಶೇರ್ ಮಲ್ಪಂಡ ಸದ್ಯಗೂ ಬೇಬಿ ಫುಡ್ದ ಬಗ್ಗೆ ಅಂದಲ್ಲ ಪಂಡ್ರೆ ಪೋಪುಜಿ ಹಾಯ್ ಉದಯಣ್ಣ ಮೆಸೇಜ್ ಮಲ್ತಂದಿಲ್ಲೇರು ಹಾಯ್ ಸೂಪರ್ ಸೂಪರ್ ಮಲ್ತಂದಿಲ್ಲೇರು ಥ್ಯಾಂಕ್ ಯು ಅಕ್ಕ ಭಾನುವಾರ ಊಟ ಏನು ಸ್ಪೆಷಲ್ ಇವತ್ತು ಎಟ್ಟಿ ಗೀ ರೋಸ್ಟ್ ಸೊ ಓಕೆ ಹಾಂ ಒಂದು ಕಡೆಯಮ್ಮ ಮೊಲ್ತಲೆ ಪಪ್ಪ ಬಾಬುನ್ ಗುಡಿಯರು ಬಾಬು ಇತ್ತೆ ಮಸ್ತಿ ಮಲ್ತನಲ್ಲಿ ಕಿಚನ್ ಹಿಡ್ಪುರ ಅಲ್ಲೋಲ ಕಲ್ಲೋಲ ನಮ್ಮ ಶೌರ್ಯ ಓನೆ ಬಾಬಾ ಅಲ್ಲಿ ಬಿದ್ದಲೆ ಅನು ಶೆಟ್ಟಿ ಪನ್ಪಿನರ್ಗೆ ಏನೊಂದಿಲ್ಲ ಮೈಲ್ಡ್ ಸ್ಪೈಸಿ ಫುಡ್ ಕೊರ್ಪರೇ ಪಂದು ಚೂಚೂರು ಸ್ಪೈಸಿ ಫುಡ್ ಆಯ್ತು ನಕ್ಕದು ಟೇಸ್ಟ್ ಮಲ್ಪಾವ ಎಂಕಲ್ ಗೊತ್ತು ಮಲ್ಪಾವ ಅವು ಪೂರ ಕೊರ್ಪುಜ ಕಿನ್ನೆ ಬಾಲ್ಯದೈತೆ
ಅಂಚೆ ಕೈ ಪುನ್ ಪೂರ ನಕ್ಕವ ಬೊಕ್ಕ ತೌತೆ ಅವು ಒಂದಿತ್ತನ ಕೈ ಪುಡಿ ಇತ್ತಿನ ಎಂಕಲು ಪಾಡ್ವತೆ ಅಯ್ಯನ್ ದೆಕ್ಕದು ಮಸಾಲಾನ ಪೂರ ಗೆತ್ತದು ನುಪ್ಪುಡು ಕಡೆದು ಪೂರ ಕೊರ್ಪ ಎಂಕಲು ಅಂಚ ಅದು ಟೇಸ್ಟ್ ಪೂರ ಮಲ್ಪ ಒಂದಿ ಪೋಡ ಹಾಕೊಂಡು ಆಯ್ಗ ಗೊತ್ತಾವಡತೆ ದಾದ ಪೂರ ಫುಡ್ ಬಂದು ತೀಪೆ ಖಾರ ಪುಳಿ ಪೂರ ಕ್ಯೂಟ್ ಬೇಬಿನ್ ಪನೊಂದುಲ್ಲೇರು ಸುನೀಲ್ ಪನ್ಪಿನಾರ್ ಅಂದೆ ಥ್ಯಾಂಕ್ ಯು ಹಾಯ್ ಚೆನ್ನಾಗಿದ್ದಿ ಯಾಕೆ ಏನೊಂದುಲ್ಲೇರು ಉದಯ್ ಪನ್ಪಿನಾರ್ ಅಂದ್ ನಿಮ್ಮ ಮಗು ಹೆಸರೇನು ಅಂತ ಏನೊಂದುಲ್ಲೇರು ಶೌರ್ಯ ನನ್ನ ಮಗುವಿನ ಹೆಸರು ಶೌರ್ಯ ರವಿರಾಜ್ ಭಂಡಾರಿ ದಾದೆ ಕಚ್ಬುಕ್ ಏನೊಂದುಲ್ಲೇರು ಇನೀತ ಸಂಡೇ ಸ್ಪೆಷಲ್ ಎಟ್ಟಿ ಘೀ ರೋಸ್ಟ್ ಅವನುಂಡು ಅಮ್ಮ ಮಸಾಲ ಕಡೆರೆ ಪೋತೇರು ಏತ್ ಬೆಗತ್ತೊಂದು ಪನ್ನ ಉಂಡತೆ ಬೆಚ್ಚದ ಸೀಸನ್ ಇಂದ ಪನ್ವೇರು ಅಂಚ ಬೆಗತ್ತೊಂದುಂಡು ಇಂಕ ಪುರ ಹಾಯ್ ಡಾನ್ ಟು ಡಸ್ಕ್ ಕುಂದ್ಯನ್ನ ಅಣ್ಣ ಕಸಿನ್ ಉದಯ್ ಶೆಟ್ಟಿ ಪಂದ್ ಆರೆಂಗೆ ಹೆಲೋ ಒಂದೊಂದುಲ್ಲೇರು ಹಾಯ್ ಎಂಚಲ್ಲಾರು ಬಡ್ಡು ಅಣ್ಣ ರವಿರಾಜ್ ಭಂಡಾರಿ ಗುಡ್ ಅಂತ ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಸೊ ಮಸಾಲೆ ಐತೆ ರೆಡಿ ಆದಿಪ್ಪ 18 ನಮ್ಮ ಮುಳು ನೆಯ್ಯಿ ಪಾಡ್ದು ಬೆಚ್ಚ ಮಲ್ಪುಗ ಪ್ಯಾನನ್ನು ಒಗೆದಲ್ಲಿ ಮಸಾಲ ಕಡೆದು ಕಂತೀರಮ್ಮ ಸಣ್ಣ ಆಡು ಉಂದೆತ ನನ್ನ ಕಲರ್ ಚೇಂಜ್ ಆವಡ ಅದನ್ನೆಟ ನಮಕ್ ಎಣ್ಣೆಡು ರೋಸ್ಟ್ ಮಲ್ಪರೆಂಡು ಅವು ಬಾರಿ ಒಂಚೂರು ಬಂಗಾದ ಕೆಲಸ ನಮ್ಮ ಹೋಟೆಲ್ ಪೂರ ತುಪ್ಪತೆ ರಪ ಮಲ್ತು ಕೊರ್ಪೇರು ಅವು ದಾಯಿ ಗೊತ್ತುಂಡೆ ಯಾಪಣ ಅಗಲ್ನ ಗ್ಯಾಸ್ ಪೂರ ಮಸ್ತ್ ಹೈ ಫ್ಲೇಮ್ ಉಡ್ಕೊಂಡು ಅಂಚದಿಪ್ಪನಾಗ ಮುಲ್ತಲೆ ಮೂಜಿ ಚಮಚದಾತೆ ಅನ್ನ ನೀ ಪಾಡೊಂಡೆ ಅಗಲ್ನ ಹೈ ಫ್ಲೇಮ್ ಇಡ್ ಗ್ಯಾಸ್ ಉಪ್ಕೊಂಡ ದಾಸ್ರ ಅದಾಗ ರಪ ಮಲ್ತು ಕೊರ್ಪೇರು ಅಂಚೆ ಬೇಗ ಆಗೋದು ನಮ್ಮ ಪೂರ ಕಿನಿಗಿನ್ನೆ ಒಂದತೆ ಗ್ಯಾಸ್ ಪೂರ ಕಿನಿಗಿನ್ನೆ ಮೆಲ್ಲ ಕೊತ್ತುಂಡು ಅಂಚದ ಮಸ್ತ್ ಟೈಮ್ ತಗೊಂಡು ಉದಯ್ ಶೆಟ್ಟಿ ಪನ್ಪಿನಾರ್ ಪನ್ನೊಂದುಲ್ಲೇರು ಕೋಳಿ ರೊಟ್ಟಿ ಇದ್ದರೆ ತುಂಬ ಚೆನ್ನಾಗಿರುತ್ತಿತ್ತು ಅಂದೆ ನೆಕ್ಸ್ಟ್ ಟೈಮ್ ಮಲ್ಪುಗವೆ ನೆಕ್ಸ್ಟ್ ಟೈಮ್ ಮಾಡ್ತೀನಿ ಸೊ ನೀ ಕಾಯಿಂದ ನೆಕ್ಕಿಟ್ಟೆ ಮಸಾಲನ್ ಪಾಡ್ವೇನು ತೊರತದ ನೀರು ಪಾಡಿಗೆ ನನ್ನ ಈತೆ ಸರಿ నేను ರೋಸ್ಟ್ ಮಲ್ಪರೆಂಡು ನಮಕ್ ಇಂದೇ ಕೊಂಚ 10 ನಿಮಿಷ ತಾಗು ಹೈ ಫ್ಲೇಮ್ ಹಿಡ್ದೀತೆ ಗ್ಯಾಸ್ ನಾನು ಒಂದು ಎದಮುಟ ರೋಸ್ಟ್ ಮಲ್ಪಡ್ ಪನ್ನಾಗ ಇತ್ತದಲ್ಲಿ ಒಂದು ಬನಲೆ ಕೂಡ ಅಂಟೊಂದು ಉಂಡತೆ ಒಂದಿತ್ತು ಒಂಜಿ ಅರೇಪು ದಲ್ಕೊಂಡು ಒಂದು ಬನಲೆಯನ್ನು ಬುಡ್ಕೊಂಡು ನಮ್ಮ ಮೈಸೂರು ಪಾಕು ರೆಂಚ ಲಾಸ್ಟ್ ನೆಯ್ಯಿ ಬುಡ್ಕೊಂಡತೆ ಒಯ್ತ ಪೂರ ಫ್ರೈ ಆಯ್ನ ಬೊಕ್ಕ ಒಂಜಿ ಜಾಮ್ ದಲ್ಕ ಗಟ್ಟಿ ಹಾಕೋಣ ಅಂಚ ಒಂದು ಲಾವಡು ಒಂದು ಬನ್ನಲೆಯನ್ನು ಬುಡೋಡು ಅದನ್ನೆಟ್ಟ ನಮಕೊಂದೇ ಇಂಚೆನೆ ನೆಯ್ಟ್ ರೋಸ್ಟ್ ಮಲ್ಪರೆಪ್ಪುಡು ಕರಂಚಂದಿ ನಲ್ಕ ತೂವೋಡ ಆತೆ ಇಂಚ ಕೈಡ್ನು ಮಿಕ್ಸ್ ಮಲ್ತೊಂದೇ ಪೋಡು ನಮ್ಮ ಏತ್ ರೋಸ್ಟ್ ಮಲ್ಪದೆ ಆತನೆತ್ತ ಟೇಸ್ಟ್ ಜಾಸ್ತಿ ಆಪಿ ನಾವೊಂಜಿ ಕುಡಂಜಿ ಟಿಪ್ಸ್ ಐಕೆ ಘೀ ರೋಸ್ಟ್ ಅಂತ ಪಂಪೇರು ಸುರುಡಿ ಎಂಕಲ್ ಎನ್ನೊಂದಿತ್ತುಂಡು ಘೀ ರೋಸ್ಟ್ ಪನ್ನ ಪೋಡಿಗೆ ಒಂದಿತ್ತುಂಡು ಯಾನ್ ಮಲ್ಪರೆ ಯಾಪಲ ಅವೇನು ಎನ್ನೊಂದು ಎತ್ತುಜಿ ಅಲ್ಲ ಹಿಂಗೆ ಹೊರನೆ ಮನಸ್ಸಾಂಡು ತುಕ್ಕ ಮಲ್ಪುಗ ದಾದ ಉಂಡು ಸಿಂಪಲ್ ಆದುಂಡು ರೆಸಿಪಿ ಪೂರ ಯೂಟ್ಯೂಬ್ ಬಿಡ್ತೀಯೇ ಟ್ರೈ ಮಲ್ತೆ ಮಸ್ತ್ ಶೋಕಾದ ಸಕ್ಸಸ್ಫುಲ್ ಆಣೊಂದು
ಸೊ ನಿಗನಟ್ಟು ಒಂದು ಶೇರ್ ಮಲ್ಪುಗಂದು ನಿನ್ನೆ ಯಾನು ಮೊರಣಿ ಮಲ್ದಿನ ಎಟ್ಟಿದ್ದೆಲ್ಲ ರೆಕಾರ್ಡ್ ಮಲ್ದಿದ್ದಿತ್ತೆ ಬೊಕ್ಕ ಎಣ್ಣೆ ನಿಗ್ಲಿಗೆ ಲೈವ್ ಆದ ತೊಜಪ್ಪವೆ ಪಂದು ಬೋಡಂಡ ಅವಲ ವಿಡಿಯೋ ಏನು ಶೇರ್ ಮಲ್ಪೆ ಮಲ್ಲ ಮಲ್ಲ ಎಟ್ಟಿತ್ತಂದು ಶೋಕ್ ಅದು ಬರ್ತಿತ್ತು ಲೆತ್ತೆ ಪೂರ ಬಾಜನ ಗಂಟೊಂದುಂಡತೆ ಸೈಡ್ ಪೂರ ತುಲೆ ಒಂದು ಪೂರ ಬಾಜನ ಬುಡೋಡು ಬೊಕ್ಕ ನೀಲ ಸಪರೇಟ್ ಹಾಕೊಂಡು ಮಸಾಲ ಪೂರ ಆದಾಗ ಫ್ರೈ ಹಾಕೊಂಡು ಶೋಕೊಡು ಆಯ್ತಾ ಕಲರ್ಲ ಚೇಂಜ್ ಹಾಕೊಂಡು ಡಾರ್ಕ್ ರೆಡ್ ಹಾಕೊಂಡು ಸತ್ಯ ಬಂದ್ಪಂಡು ಒಂದಿಟ್ಟು ಕೈ ಅಂಚೂರು ಬಚ್ಚುಂಡು ಮಲ್ಪುನಾಗ ಇಂಚ ಬೇಬಿ ಕ್ಯೂಟ್ ಉಲ್ಲೆ ಅನು ಶೆಟ್ಟಿ ಪಣ್ಣೊಂದುಲ್ಲೇರು ಅಂದೆ ಥ್ಯಾಂಕ್ ಯು ಆಯುಷ್ ಪನ್ಪಿನಾರ್ ಹಾಯ್ ಪಣ್ಣೊಂದುಲ್ಲೇರು ಇರೇನ ಊರು ರವಿರಾಜ್ ಭಂಡಾರಿ ಪನ್ಪಿನಾರ್ ಕೇಳೊಂದುಲ್ಲೇರು ಎನ್ನ ಪಳ್ಳಿ ನಿಂಜೂರು ಕೇಂದವೆ ಎನ್ನ ಊರು ಪಳ್ಳಿ ಪಂದು ಕಾರ್ಕಳ ಪಳ್ಳಿ ಒಂಜಿ 10 ನಿಮಿಷ ಅಂಡಲ್ಲ ನಿಕ್ ತಾಗೊಂಡು ಐಕೆ ಬಾಜನ ಅಂಡತೆ ಒಂಜಿ ದಪ್ಪದ ಬಾಜನ ಗೆತನೋಡು ಹಾಕೊಂಡು ತೆಲುಪುದ ಇಂಚಿತ್ತಿನ ಪುರ ಗೆತನೋಡು ಅಂಡತೆ ಅಂಟದ ಪೋಪುಣ ಇಟ್ಟು ಕರ್ಂಚಲ ಸಾಧ್ಯ ಉಂಟು ಕರ್ಂಚಣ್ಣ ಒಂಚೂರು ಟೇಸ್ಟ್ ಕೈಪೆ ಹಾಕೊಂಡು ಆಯ್ತಾ ಮತ್ತೆ ಕಲರ್ ಪೂರ ಚೇಂಜ್ ಆಗೋದು ಉಂಟು ಇಲ್ಲ ಡಾರ್ಕ್ ಆಗೋದು ಒಂಚೂರು ಎಫರ್ಟ್ ಉಂಡು ಅಂದ ಆಯ್ತಾ ರಿಸಲ್ಟ್ ಉಂಡತೆ ಎಡ್ಡೆ ಬರ್ಕೊಂಡು ನಿಗುಲೆ ಪ್ರೌಡ್ ಫೀಲ್ ಮಲ್ಪೋರು ಮಲ್ತಿ ಬೊಕ್ಕ ಆಯ್ತಾ ಮೆಜರ್ಮೆಂಟ್ ಮಸಾಲ ಏತ್ ಪಾಡೋಡು ದಾದನ್ನು ನಿಗುಲ ಮಿತ್ತುಂಡು ಏತ್ ಕ್ವಾಂಟಿಟಿ ನಿಗುಲು ಕನ್ಪಾರು ಯಾನ ಏತ್ ಗೆತ್ತೊಂದೆ ಆತೆ ತನಿ ನಿಗ್ಲೆ ತಜಪಾದತೆ ಮಧ್ಯ ಮಧ್ಯ ಗ್ಯಾಸ್ ಬಡಂಡ ಸ್ಲೋ ಮಲ್ತೊಲ್ಲೆ ನಿಗ್ಲೆ ಕಂಚ ಎಣ್ಣುಂಡ ಕೈ ಬಚ್ಚೊಂದುಂಡು ಆ ಒಂದಿಜ್ಜಿ ಪನ್ನಾಗ ಸ್ಲೋ ಮಲ್ತದ್ದು ಮೆಲ್ಲ ಮೆಲ್ಲ ಮಿಕ್ಸ್ ಮಲ್ತೊನ್ಲೆ ಯಾನ್ ಬೇಗ ಬೇಗ ಮಲ್ತೊಂದುಲ್ಲೆ ಲವಣ್ಣ ನಿಗುಲ ವೆಯ್ಟ್ ಮಲ್ತೊಂದುಲ್ಲೆ ಅರ್ಥಂಚ ಅದು ನೆಕ್ ಉಪ್ಪು ಪಾಡ್ರೆ ಬಾಕಿ ಉಂಡು ಉಪ್ಪು ಪಾಡ್ದಿಜ್ಜಿ ನೆಕ್ಕೆ ಆಯ್ತೆ ಇಲ್ಲೈತೆ ಚುಚೂರು ಬನಲೆ ಬುಡ್ರೆ ಸ್ಟಾರ್ಟ್ ಆನ್ ಮಸಾಲೆ ಏನದು ಅಮ್ಮ ಅವಳು ಉಂದೇನು ಹಾಕೊಂದುಲ್ಲೇರು ಕಿನ್ನ ಕಿನ್ನ ಕಿಲೆಂಜಿ ಉಂಡತೆ ಅವಳು ಪರಂದಕ್ಕೆ ಬೈದು ನೈಕ್ ಹಾಕೊಂದುಲ್ಲೇರು ಪಟ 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 ಪಟ್ಟದು ಅಜ್ಜಿರು ಅಂಜಮನಿ ಬಿಡ್ದು ಪೋವಡೆ ಗ್ಯಾಸ್ ಹಿಡ್ದು ಕರ್ಚುಲ ಸಾಧ್ಯತೆ ಉಂಡು ಆಲ್ಮೋಸ್ಟ್ ನಮ್ಮೈತೆ ಗ್ರೇವಿ ನೆಕ್ಕದಾಲ ನನ್ನ ನೀರು ಪೂರ ಪಾಡ್ರೆಜಿ ಗೋಡಾಣ ಒಂಚೂರು ನೀರು ಪಾಡೊಂದಿಪ್ಪಲ್ಲಿ ಮಧ್ಯೆ ಮಧ್ಯಡು ಏನಕ್ಕೆ ಒಂಚೂರು ನೀರು ಪಾಡ್ವೆ ನೆತ್ತ ಕಲರ್ ತುಲೆ ಚೇಂಜ್ ಆಂಡ್ ಇಲ್ಲಿಗೆ ಏನು ಕ್ಲೋಸ್ ಅಪ್ ತೋಜಪ್ಪವೆ ಇದು ಕಲರ್ ಚೇಂಜ್ ಆಂಡ್ ಟೆಕ್ಸ್ಚರ್ ಚೇಂಜ್ ಆಂಡ್ ಬನಲ್ಲ ಬುಡೊಂದುಂಡು
ಮಸಾಲ ಪೂರನೆ ಒಟ್ಟಿಗೆ ಹಾಕೊಂಡು ಜಾರೊಂದು ಉಂಟುಲೆ ಬನಲೆ ಡೋಲ್ ಅಂಟೊಂದಿಜ್ಜಿ ಏತು ರೋಸ್ಟ್ ಮಲ್ಪೋಡ ಆತನೆತ್ತ ಟೇಸ್ಟ್ ಶೋಕ್ ಹಾಕೊಂಡು ನೀಲ ಗುಡ್ನು ತುಲೆ ಡಾರ್ಕ್ ಆಂಡೆತ್ತ ಕಲರ್ ತುಲೆ ತುಯ್ಯರೆ ಬನಲೆ ಬಿಡೋನುಂಡು ಐತೊಂದು ಆಣ್ ಲೆಕ್ಕ ಜಾರೊಂದುಂಟು ತುಲೆ ಪೂರಾನೆತ್ತ ನೆಯ್ಯಿ ಬಿಡ್ಕೊಂಡು ಒಂದು ಆಂಡ್ ಇತ್ತೆ ಒಂಚೂರು ಕೂಡ ರೋಸ್ಟ್ ಮಲ್ಪನ್ ನಾನು ಇದಕ್ಕೆ ಉಪ್ಪು ಪಾಡ್ಗ ಒಂಚೂರು ನಮ್ಮ ಮಸಾಲೆ ರೆಡಿ ಆನ್ ನೆಯ್ಲ ಬುಡ್ಡು ಇತ್ತೆ ಪತ್ತರೆಲ್ಲ ಪತ್ತುಜಿ ಬಾಜನಾಗ ಸೇಮ್ ಮೈಸೂರು ಪಾಕ್ ಮಲ್ಪಿರತ್ತೆ ಅಂಚ ಆದ್ಮೇಲೆ ಮೈಸೂರು ಪಾಕ್ ಲಾಸ್ಟಿಗೆ ಇಂಚನೆ ಹಾಕಿನದೆ ಬಗ ಮೈಸೂರು ಉಡ್ತೇರು ಒಂಜಿ ಟ್ರೇಕ್ ಒಂದು ಅಂಚನೆ ಅಂಡು ಒಂಚೂರು ಟೈಮ್ ತಗೊಂಡು ಹಾಂ ಗೀ ರೋಸ್ಟ್ ಆವೊಂದು ಉಂಡೆಕಿ ಅನ್ನೊಂದುಲ್ಲೆ ರಂದು ಗೀ ರೋಸ್ಟ್ ಎಟ್ಟಿದ ಗೀ ರೋಸ್ಟ್ ಮಲ್ತೊಂದುಲ್ಲೆ ನಾನು ಪೂರ ಬೆಗತ್ಕೊಂಡು ಎನ್ನ ವರ್ಕೌಟ್ ಆಂಡು ಮುಲ್ಪನೆ ಇದನ್ನೆಕ್ಕ ಪಾಡ್ಗ ನಮ್ಮ ಬೇಪಾದಿತ್ತಿನ ಅಂಚಿತ್ತಿನ ಎಟ್ಟಿ ಎಟ್ಟಿ ಮಲಮಲ್ಲ ಎತ್ತನತ್ತೆ ಶೋಕ್ ಹಾಕೊಂಡು ಒಂದು ಕಿನಿಗಿ ನೆವಲ್ಲೇಜಿ ಜಾಸ್ತಿ ತಿನ್ನೋಡ್ಸಿ ಎಟ್ಟಿ ಉಷ್ಣವು ತೂನಾಗ ತಿನ್ಕಂದು ಹಾಕೊಂಡು ಬೊಕ್ಕ ಕೆಲರೆ ಬೆರಿಬೇನೆ ಆರೆಲ್ಲ ಸಾಧ್ಯ ಉಂಡು ನೆಂಟು ಎಟ್ಟಿಡ್ ಬೆರಿಬೇನೆ ಹಾಕೊಂಡೆ ಮಲ್ಲ ಎಟ್ಟಿದ್ದವು ಡೀಪ್ ಕ್ಲೀನ್ ಮಲ್ಪೊಡು ಹಾಕೊಂಡೆ ಪಿರೋದ ಪುರ ಐತ ಗೆಪ್ಪೊಡು ಹಾಕೊಂಡು ಮುಂದೆ ತರ ಟೆನ್ಷನ್ ಇಜ್ಜಿ ಕಿನಿಗಿ ನೆಟ್ಟಿದ ನಮ್ಮ ಗೀ ರೋಸ್ಟ್ ಆಲ್ಮೋಸ್ಟ್ ಆಂಡ್ ಕಲರ್ ಚೇಂಜ್ ಹಾಕೊಂಡು ನೆಯ್ಯಿ ಬಿಡ್ಕೊಂಡು ಬಕೊಂಚು ಪರಿಮಳ ಉಂಡತೆ ಅವು ನಮಕ್ ಗೊತ್ತಾಗ್ಬೋದು ಮಸಾಲ ಅನ್ನಾಗ ರೆಡಿ ಅನ್ನಾಗ ಸುಲಭ ನಾನೊಂಚೂರು ಟೈಮ್ ತಗೊಂಡು ಬಕೊಂಚೂರು ಎಫರ್ಟ್ ತಗೊಂಡು ಆತೆ ನೆತ್ತ ಮಸಾಲದ ರೆಸಿಪಿಲೆ ಈಸಿ ಉಂಡು ಇಲ್ಲೆಗೊಂದು ಸುಲಭಡು ಗೊತ್ತಾಣಂದು ಎನ್ನು ಏನು ಇಲ್ಲೇ ನೆಯ್ಯಿ ಪೂರ ಬುಂಡು ನಮ್ಮ ಹೋಟೆಲ್ ಪೂರ ಎಂಚ ಅವನು ಅಂಚನೆ ಆಂಡು ಪೂರ ಮಸ್ತ್ ನೆಯ್ಯಿ ಆಂಡು ನೆಕ್ ಲಾಸ್ಟ್ಗಿತ್ತೆ ಬೇವ್ರೆದೆರೆ ನಮ್ಮ ಗಿಡ ತಾನೆ ಒಂದು ಫ್ರೆಶ್ ಕಾಡೊಂದಿಲ್ಲ ಏನು ಉಂದೇನು ನಾನು ಪ್ಲೇಟಿಂಗ್ ಮಲ್ಪು ನಾನು ಎತ್ತೊಂದು ಶಾರ್ಟ್ ವೀಡಿಯೋ ಮಲ್ತದೆ ನಾನು ಅಪ್ಲೋಡ್ ಮಲ್ಪೆ ಯಾಪಣ ಒಂದೇನು ನೀರು ದೋಸೆದೊಟ್ಟಿಗೆ ನಾನು ಸರ್ವ್ ಮಲ್ಪೆ ಇಂಚ ಖಾಲಿ ಸರ್ವ್ ಮಲ್ಪು ನಾನು ಮತ್ತೆ ನೀರು ದೋಸೆ ಯಾರೇ ಬಾಕಿ ಉಂಟು ಅಮ್ಮ ಬತ್ತದಿತ್ತೆ ಪೂರ ನೀರು ದೋಸೆಗಳ ಮಲ್ಪೇರು ಸೊ ಆಂಡ್ ರೆಡಿ ಘೀ ರೋಸ್ಟ್ ತುಲೆ ರೆಡಿ ಆಂಡ್ ಡಾರ್ಕ್ ಕಲರ್ ಆಂಡ್ನೆತ್ತ ಕಲರ್ ಚೇಂಜ್ ಆಂಡ್ ಟೆಕ್ಸ್ಚರ್ ಚೇಂಜ್ ಹಾಕೊಂಡೆತ್ತ ನೆಯ್ಯಿ ಪೂರ ಬುಡ್ಕೊಂಡು ನನ್ನ ಗ್ಯಾಸ್ ಬಂದ್ ಮಲ್ಪೊಲಿ ಒಂದು ನನ್ನದಲ್ಲ ಬೇಪಿನಾಗ ತೆಜ್ಜಿ ಕಾಯೋನಾಗ ತೆಜ್ಜಿ ಪೂರ ರೆಡಿ ಆಂಡ್ ಸೊ ಒಂದೇ ನನ್ನ ಪ್ಲೇಟಿಂಗ್ ಮಲ್ತದ್ಯಾನ ನೆತ್ತ ಶಾರ್ಟ್ಸನ್ನು ಅಪ್ಲೋಡ್ ಮಲ್ಪೆ ಸೊ ಈತೆ
ಅಮೃತಾ ಶೆಟ್ಟಿ ಪನ್ಪಿನಾರ್ ಹಾಯ್ ಅಪ್ಪು ಪನ್ನೊಂದುಲ್ಲೇರು ಮೇರೆನ್ ಅಕ್ಕ ಹಾಯ್ ಅಕ್ಕ ಎಂಚೊಲ್ಲಾರು ಬಾಲ್ಯನಗುಲು ಎಂಚೊಲ್ಲೇರು ಜೋಕುಲ್ ದಾನ್ವೇರು ನಿಖಿಲ್ ಪನ್ಪಿನಾರ್ ಘೀ ರೋಸ್ಟ್ ಒಂದು ಅಂದು ಒಂದು ಘೀ ರೋಸ್ಟ್ ಎಟ್ಟಿದ ವಿವೇಕ್ ಕಾಮತ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ತೆ ಪುಟ್ಟು ಗೌಡ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಓಕೆ ಅನ್ಚಂಡ ಏನು ಗ್ಯಾಸ್ ಬಂದ್ ಮಲ್ತೊನ್ನೆ ನಮ್ಮ ಘೀ ರೋಸ್ಟ್ ರೆಡಿ ಆತಲು ಡಾನ್ ಟು ಡಸ್ಕ್ ಎನ್ ಅಣ್ಣ ಪನ್ನೊಂದುಲ್ಲೇರು ಯು ಹ್ಯಾವ್ ಟು ಕುಕ್ ಅಗೇನ್ ಐ ಆಮ್ ಕಮಿಂಗ್ ಅಂದು ಯಾ ಐ ಆಮ್ ವೇಟಿಂಗ್ ಅಣ್ಣ ಶೋರ್ ಯಾ ನೀವೇಗೋಸ್ಕರ ಕುಕ್ ಮಲ್ಪೆ ಯಾ ವೆಯ್ಟ್ ಮಾಡ್ತೊಂದುಲ್ಲೆ ಬಲಿ ರೆಸಿಪಿ ರೆಗ್ಯಾನು ಆಯ್ತಾ ಮಲ್ತು ಕೊರ್ಪ್ಯಾನು ಸೊ ಇರ್ ಪನ್ನೊಡ್ದುಮ್ಮೆ ಯಾನ್ ಎನ್ನದಿತ್ತೆ ಮಲ್ಪೊಡ್ ಬಂದು ಓಕೆ ಅನ್ಚಂಡ ಎನ್ನ ಮುಳ್ಳು ರೆಸಿಪಿ ಆಂಡ್ ಪೂರಾ ಇಲ್ಲಿ ಘಮ ಘಮ ಪನ್ನೊಂದುಂಡು ನೀಟ್ ಎನ್ನ ಮೋನೆ ತೋಲಿ ಬೆಗತ್ತು ದೆಂಚಾತನ್ ಬಂದು ಇಲ್ಲಿ ಘೀ ರೋಸ್ಟ್ ರೆಡಿ ಆತನ್ ಇನ್ನಿತ ರೆಸಿಪಿ ನಿಗ್ಲೆಗ್ ಇಷ್ಟ ಆನಂದು ಎನ್ನುವೆ ನಾನು ತಿಕ್ವನಿಗ್ಲೆಗ್ ಕೊಡಂಜಿ ಹೊಸ ವ್ಲಾಗ್ ಹೊಸ ಲೈವ್ ದೊಟ್ಟಗು ಅದರಟ ಮಾತಾಡಲ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್